ನಮಸ್ತೆ ಬಂದುಲೆ ವೀಕೆಂಡ್ದ ಬಯ್ಯದ ಪೊರ್ತು ಇನಿ ನಮ್ಮ ಮಲ್ಪೆ ಬೀಚ್ ಉಲ್ಲ. ಮಲ್ಪೆಡ್ ವಿಶೇಷ ಉಂಡು ಪಂಡ ಮಲ್ಪೆ ಫುಡ್ ಫೆಸ್ಟಾ ಒಂದುಂಡು. ಇನಿ ಫಸ್ಟ್ ಡೇ ಜನವರಿ 11th ಇನಿ 11 ಟು 14 ಮುಟ ಉಂಡು. ಇನಿ ಎಂಕಲ ಬಯ್ಯದ ಪೊರ್ತುಗು ಮೂಲು ಮಲ್ಪೆ ಬೀಚ್ ಬೈದ. ಪೂರಗಲೆಗ್ಲ ಹೊಸ ವರ್ಷದ ಆರ್ಥಿಕ ಶುಭಾಶಯಗಳು. ಈ ವರ್ಷ ನನಾತ್ ಎಡ್ಡೆ 2024 ಮಸ್ತ್ ಹೋಪ್ ಇತ್ತುಂಡ. 2025 ಎಂಚ ಉಂಡು ತೂಕ. 1 ಇಯರ್ 2024 ಎಂಚ ಪೋತುಂಡು ಬಲ್ತೊಂದೇ ಪೋತುಂಡು. ಜನವರಿ 1 ಟು ಡಿಸೆಂಬರ್ 31 ಮುಟ ನನ ತೂಕ 2025 ಎಂಚ ಪೋಪುಂಡು ಪಂದ್. ಇನಿ ಎಂಕಲ ಫಸ್ಟ್ ಡೇ ಮುಲ್ತ ಬೀಚ್ ಉತ್ಸವ ತೂಕ ಎಂಚ ಉಂಡು ಪಂದ್ ಉಲಾಯಿ ಪೋ ತೂಕ. ಮಸ್ತ್ ಕ್ರೌಡ್ ಉಂಡು ಮಾತ್ರ, ಫುಲ್ ಪಾರ್ಕಿಂಗ್ ಪೂರ ಮಸ್ತ್ ಫುಲ್ ಆತುಂಡು. ಅಂಚನೆ ಜನಕ್ಲ ಮಸ್ತ್ ಉಲ್ಲೆರ್. ಪಿರಾವುಡು ಒಂಜಿ ಸ್ಟೇಜ್ ಉಂಡು. ತೂಕ ಏನ ಪೂರ ಫುಡ್ ಉಂಡು ಪಂದ್ ಮುಲ್ಪ. ಫುಡ್ ಫೆಸ್ಟಿವಲ್ ದ ಎಂಟ್ರೆನ್ಸ್ ಇಡುಲ್ಲ. ಎಂಟ್ರೆನ್ಸ್ ಬಾರಿ ಶೋಕುಡು ಮಲ್ದೆರ್. ಎಂಟ್ರೆನ್ಸ್ ತುಲೆಗೆ ಮಸ್ತ್ ಪೊರ್ಲುಂಡು. ಮಸ್ತ್ ಶೋಕ್ ತೋಜುಂಡು. ಲೈಟಿಂಗ್ ಪೂರ ಉಲಾಯಿದ ಲೈಟಿಂಗ್ ಪೂರ ಪಿದರ್ಡ್ ಮಸ್ತ್ ಶೋಕ್ ತೋಜುಂಡು. ತೂಕ ಉಲಾಯಿ ಪೋದು ಎಂಚ ಉಂಡು ತೂಕ. ವರ ಫುಡ್ ಫೆಸ್ಟ್ ಗ್ ಬತ್ತಿನ ಫಸ್ಟ್ ಡೇ ದ ಕ್ರೌಡ್ ತೂಲೆಗೆ ಎಂಚ ಉಂಡು ಪಂದ್. ಉಲಾಯಿ ಪೋಲಕ್ಕ ಇಜ್ಜಿ, ಫುಲ್ ಕ್ರೌಡ್ ಉಂಡು. ಏರ್ಲ ಅಂಚಿಂಚಿ ಪೋಲಕ್ಕ ಇಜ್ಜಿ, ಪ್ಯಾಕ್ ಆತುಂಡು. ಬೊಕ ಮೂಲೊಂಜಿ ಎಡ್ಡೆ ಸ್ಟೇಜ್, ಕಿನ್ನ ಸ್ಟೇಜ್, ಅಲ್ಲ ಮಲ್ಲ ಸ್ಟೇಜ್ ಉಂಡು. ಬಟ್ ಮೂಲು ಒರಿ ಸಾಂಗ್ ಸಾಂಗ್ ಪಣೊಂದಿತ್ತೆರ್. ವಾಯ್ಸ್ ಮಸ್ತ್ ಎಡ್ಡೆ ಉಂಡು. ಮಸ್ತ್ ಖುಷಿ ಆಂಡ್ ಕೇಂದ್ರೆಗ್ಲ. ಅಂದ ಮಲ್ಲ ಸ್ಟೇಜ್ ಅಲ್ಪ ಜನ ಇಜ್ಜಿ, ಮೇನ್ ಸ್ಟೇಜ್ ಅಲ್ಪ. ಮುಲ್ಪ ಒಂಜಿ ಎಲ್ಲೆ ಸ್ಟೇಜ್ ಇಡು ಮಸ್ತ್ ಕ್ರೌಡ್ ಉಂಡು. ಮುಲ್ತಡ್ದ್ ಅಂಚಿ ಪೋರೆ ಆಪುಜಿ, ಫುಲ್ ಪ್ಯಾಕ್ ಆತುಂಡು. ಅಂಚಿಂಚಿ ಪೋಲಕ್ಕ ಇಜ್ಜಿ. ನಮ್ಮ ಒಂಚಿ ರೌಂಡ್ ಉಲಾಯಿ ಪೋದು ಬತ್ತ ಫುಲ್ ಕ್ರೌಡ್ ಉಂಡು, ಫುಲ್ ಪ್ಯಾಕ್ ಆತುಂಡು. ಉಲಾಯಿ ಪೋದು ಬರ್ರೆ ಇಂಕಲ್ ಸಾಕ್ ಸಾಕಾಂಡ್. ನಮ್ಮ ಉಲಾಯಿ ಪೋದು ಬತ್ತ ಪ್ರತಿ ಅಂಗಡಿಲ ಸುತ್ತದ ಬತ್ತ. ಅಂಡ ಮಸ್ತ್ ಜನ ಉಲ್ಲೆರ್. ಪೋತಿನ ಬಂಗೋಡು ಬತ್ತಿನೇ ಮಸ್ತ್ ಬಂಗ ಅಂಡ್. ಅಂಡ ಪ್ರತಿ ಒಂಜಿ ಸ್ಟಾಲ್ ಲ ತೂಯ ಅಲ್ ಪೂರ ನಾನ್ ವೆಜ್. ನಮ್ಮ ಇನಿ ಸಾಟರ್ಡೆ ಅಂಚಾದ್ ವೆಜ್ ನಮ್ಮ ತಿನ್ಪುಜ. ಅಂಚಾದ್ ಮೂಲ ತಿನ್ಲಕ್ಕ ಇಜ್ಜಿ. ನೆಕ್ಸ್ಟ್ ತೂಕ ನನ 4 ಡೇಸ್ ಉಂಡು. ನನ ಒಂಚಿ ಜನ ಕ್ರೌಡ್ ಕ್ರೌಡ್ ಕಮ್ಮಿ ಆಯಿ ಬೊಕ್ಕ ಬರೋಡ ಪೂರ ತೂವರೆ ಆವೊಂದಿಜ್ಜಿ. ನನ ಇತ್ತೆ ನಮ್ಮ ಉಂತುಂಡ ಕೂಡಲ ಜನ ಜಾಸ್ತಿ ಆಗ್ತಾರೆ. ಪೂರ ಪಿದಯ್ ಬರ್ಲ ಬರ್ರೆಗ್ ಮಸ್ತ್ ಬಂಗ ಅವು. ಅಂಚ ನಮ್ಮ ಪಿದಯ್ ಪೋನಾಗ ಏನನ್ನ ತಿನ್ನೊಂಪು. ಅಂದ್ ಬರ್ಪಿನಕಲೆ ತಂಡ ಬಲೆ. ಇನಿ ಪಂಡ Saturday first day 11 to 14 4 days ಉಂಡು. ಸೊ ಥಿಂಕ್ ಮಲ್ಪ್ಲೆ ಮಸ್ತ್ ಕ್ರೌಡ್ ಉಂಡು. ನಾನ್ ವೆಜ್ ದಕಲೆಗ್ ಪ್ರತಿಯೊಂಜಿ ಸ್ಟಾಲ್ ನಾನ್ ವೆಜ್ ಉಂಡು. ನಾನ್ ವೆಜ್ ತಿನ್ಪಿನಕಲೆಗ್ ಮಸ್ತ್ ಐಟಮ್ಸ್ ಉಂಡು. ಪ್ರತಿ ಸ್ಟಾಲ್ ಮಸ್ತ್ ಐಟಮ್ಸ್ ಉಂಡು. ಖುಷಿ ಆವು. ನಿಗಲ್ ಬಲೆ ಮತ್ತೆ. ಅನ್ಎಕ್ಸ್ಪೆಕ್ಟೆಡ್ ಅದು ಮಲ್ಪೆ ಬೀಚ್ಗೆ ಬತ್ತ. ಬೀಚ್ ಉತ್ಸವ ಒಂದಿತ್ತಂಡ ಒಂಜಿ ಎಡ್ಡೆ ಟೈಮ್ ಸ್ಪೆಂಡ್ ಆಂಡಿನಿ. ಅಂಕಲ್ ಆಕ್ಚುಲಿ ಇನಿ ಮೊರನಿ ಇತ್ತಿನ ಕ್ಯಾನ್ಸಲ್ ಆತಿನ ಗೊತ್ತಿತ್ತುಂಡು. ಬಟ್ ಇನಿ ಅನ್ ಗೊತ್ತಿತ್ತುಜಿ. ಸೊ ಅಂಚದ್ ಬತ್ತ ಅವರ ಅವರ ತಿರ್ಗೋ ನಿಂಚ ಬಯ್ಯದ ಪೊರ್ತುಗು. ಬಟ್ ಉಲಾಯಿ ಪೋದು ಪೂರ ಬತ್ತ ಖುಷಿ ಆಂಡ್. ಮಸ್ತ್ ಜನ ಉಲ್ಲೇರ್ ಮಾತ್ರ ಇನಿ, ಮಾತ್ರ ಮಸ್ತ್ ಜನ ಉಲಾಯಿ. ನನ ಉಂತುಂಡ ಆಪುಜಿ ಪಂದ್ ಬತ್ತ. ಬಟ್ ಉಲಾಯಿಡ್ ಮಸ್ತ್ ಜನ ಇತ್ತುಂಡಲ, ಆತು ಬೆಚ್ಚ ಬೆಚ್ಚ ಇತ್ತುಂಡಲ. ಪಿದಯ್ ಬರ್ನಾಗ ಆ ಸಮುದ್ರದ ಬೀಚದ ತಂಪು ಸಮ ಮೈಕ್ ಹಾಕೊಂಡಿತ್ತುಂಡು. ಮಸ್ತ್ ಖುಷಿ ಆಪುಂಡು. ಇಂಚ ಬೀಚ್ ಸೈಡ್ ಇಂಚ ಬೀಚ್ ಉತ್ಸವ ಮಲ್ಪುನ ನಮ್ಮ ಟಯರ್ಡ್ ಆತಿನಗಲೆ ಒಂತೆ ಮನಸ್ಸುಗ್ ಉಂದಾಪುಂಡು. ರಿಲ್ಯಾಕ್ಸೇಷನ್ ರಿಲ್ಯಾಕ್ಸೇಷನ್ ಆಪುಂಡು. ಲೇಪಂಡ ಉಲಾಯಿಡ್ ಮಸ್ತ್ ಉಂದಿತ್ತುಂಡಲ. ಪಿದಯ್ ಬೀಚ್ ದಲ್ಪ ಸುತ್ತನಾಗ ಅವು ಒಂಜಿ ತಂಪುದ ಗಾಳಿ, ಅವು ಒಂಜಿ ವೆದರ್ ನಮಕ್ ಒಂಜಿ ಖುಷಿ ಆಪುಂಡು. ಬಲೆ ಬಯ್ಯದ ಪೊರ್ತುಗು. ಮನಸ್ಸುಲ ಮನಸ್ಸುಲ ಮೈನ್ಲ ತಂಪು ಮಲ್ತುಂಪೋಲಿ.